ತೋಕೂರ ಗುತ್ತು ಮಿಗಿಲಾಯಿ ಗುತ್ತು ಪಣಪನಂಚಿತ್ತನ ನುಡಿಕಟ್ಟೆ ಕೇಣಬ ಅಂಚಿತ್ತಿನ ಕಾರಣಿಕದ ತೋಕೂರ ಗುತ್ತು ಬೊಕ್ಕ ಕೌಡೂರ ಕೋಟೆ ಸ್ಥಾನದ ಧರ್ಮ ಜಾರಂದಾಯನ ಚರಿತ್ರೆದಾದ ಭಾರಿ ಅದ್ಭುತ ಕೆಬಿ ಕೊಂಡೆ ಮಲ್ತಕ್ಕೆ ನೋಡು ಕಣ್ಣರಲ್ತದು ತೂವಡು ನಲುವೇರು ಬಟ್ಟೆರ ನಕಲ್ನ ಬೆರಿ ಪತ್ತೊಂದು ದೈವ ಮನಿಯಂದಾಯಿ ಬರ್ಪೆ ಪಣಪನ ಕತೆ ಕೇಣಬ ನಲುವೇರು ಬಟ್ಟೆರ ನಕಲೆಗೆ ಬೆನಿಯರೆ ಕಂಡ ಕಲೆ ಇತ್ತಂಡು ದಪ್ಪೆರೆ ಎರಡರು ಇಜ್ಜಿ ಅಪಗ ಎರಡೇರು ಬೋಡು ಪಂಡದು ಅಕುಲು ಕುಮಾರ ಕುಕ್ಕಿ ನಡೆ ಸಂತದ ಗೋಳಿ ನಡೆ ಎರುಬತ್ತಿ ಸುದ್ದಿ ವರ್ತಮಾನ ಕೇಣು ಬೇರೆ ಐಕ ಬೋಡಾಪನಂಚೆತ್ತನ ಪಣವನ್ನು ಕಟ್ಟೊಂದು ಅಕುಲು ಪೋಪನಂಚೆತ್ತನ ಸಂದರ್ಭಡು ಅವಳು ಎರುಕ ಮನುಕ ಬಿಲೆಕ ಒತ್ತುದು ಬರಂದಿನಂಚೆತ್ತನ ಪೊರ್ತುಡು ಅಕುಲು ದೈವ ಮನಿಯಂದಾಯಡ ಅರಿಕೆ ಮಣ್ತೊನ್ನು ಬೇರೆ ಎಂಕ್ಲೆಗೆ ಮನುಕ ಬಿಲೆಕ ಒತ್ತುದು ಬತ್ತಣ್ಣ ನಂಡ ನಿನ್ನನ್ನು ಪೂಜಿದ ಬಳಿರುವ ಎಂಕ್ಲೆತ್ತಿ ರಾಜ್ಯಡು ನಿಕ್ ಗರ್ಗಲ್ಲ ಕಲ್ಲಮಾಡ ಪಾಡ್ದು ನಂಬುವ ಅಂದ ಪಣಪೇರು ಎರುಕ ಮನುಕ ಬಿಲೆಕ ಒತ್ತುದು ಬರ್ಪುಂಡು ಅಕಲ್ನ ಬೆರಿ ಪತ್ತೊಂದು ದೈವ ಮನಿಯಂದಾಯಿ ಬರ್ಪುಂಡು ಬತ್ತಿನಂಚಿತ್ತಿನ ಮನಿಯಂದಾಯನ ತಾನಿತ್ತಿ ನಾಡಿಡು ಅಕುಲು ಆರಾಧನೆ ಮಲ್ಪೇರು ಒಂಜಿ ಪೊರ್ತುಡು ಒಂಜರೆದಾನ್ನ ಮರತ ಮುದೆಳ್ದು ಕಲ್ಲು ಪಾರ್ದು ಆರಾಧನೆ ಮಲ್ತೊಂದಿತ್ತಿನಡೆ ಬಿಕ್ಕುರು ಸೆಟ್ಟಿವಲು ಪಣಪನಾರ ಪೋನಗ ಒಂದು ಏರು ಕಾಡ ಕರೆಟ್ಟು ತೋಡ ಬರಿಟ್ಟು ಕಾಟುಕಲ್ಲನ್ನು ಪೋಡದ ನಂಬುನು ಕಜಿಪ್ಪುದ ತಾರೆಯನ್ನು ದರ್ತದಿ ನೀರು ಪಂಡದು ಕಂಡದ ಕಡಿ ನೀರು ಕಡಪೆರೆ ಪೋಯಿನಾರು ಎಡತ್ತ ಕಾರ್ಡು ದಂಟದು ಅವು ಅಕುಲು ತೋಡುಗಾರು ದಂಟದ ಪಾಡುವೇರು ಈ ಸಂದರ್ಭಡು ಬಿಕ್ಕುರು ಶೆಟ್ಟಿವೆಲ್ನ ಸಂತಾನನು ಅಳಿಯಂತರ ಮಲ್ಪೇರು ಇನಿಕ್ಕಲ ಒಂಜರ ಸಾನ ಪಣಪನಂಚೆತ್ತನ ಜಾಗೆಡು ದೈವ ಜಾರಂದಾಯನ ಆರಾಧನೆ ನಡಪುಂಡು ಆ ಕಾಲಗಟ್ಟುಡು ಪೊಣ್ಣು ಪೊಂಜವುಗು ಕೋಲುದ ಬೋಂಟೆ ಆಣ ಅಂಜವುಗು ಕೆಡ್ಡಸದ ಬೋಂಟೆ ಅಪಗ ಪೊಣ್ಣು ಪೊಂಜೋಳು ಕೋಲುದ ಬೋಂಟೆಗೆ ಪೋಡು ಪಣಪನಂಚೆತ್ತನ ಪೊರ್ತುಡು ಅಬ್ಬು ಬೈದೆತಿ ತನ್ನ ಒಕ್ಕೆಲು ಸಕ್ಕೆಲ್ದಕ್ಲನೊಟ್ಟಿಗೆ ಕೋಲುದ ಬೋಂಟೆಗೆ ಸೊರಬದ ಕರಿಯಾಗ ಜಪ್ಪೇರು ಆ ಸೊರಬದ ಕರಿಯಾಗ ಜತ್ತದು ಪೋನಾಗ ಪೊಣ್ಣು ಪೊಂಜವುದಾಗ ಬಾಕಿದ ಪೊಣ್ಣು ಪೊಂಜ ನಕಲೆಗೆ ಪುಂಡಿಡು ಒಂಜಿ ಪುಂಡಿ ಕೋಲು ತಿಕ್ಕೊಂಡು ದುಂಬತ್ತ ಪೋನಗ ಅಬ್ಬು ಬೈದೆದಿಗೆ ಭಾರಿ ಪೊರ್ಲ ಕಂಟದ ಸಿಂಗರುಲ್ಲ ಕಲ್ಲು ಒಂಜಿ ತಿಕ್ಕೊಂಡು ಉಂದುದಾದ ಕಲ್ಲು ದಾಲು ದೆರ್ತದ ತೂಪಲು ಒಂದು ಎನ್ನ ತಗೆ ಜತ್ತಿ ಬೈದೆ ಮುರ್ತೆ ಮುರಿದು ಬನ್ನಗ ಚಟ್ನಿಯರ ಪೆರೆ ಕಲ್ಲಾವು ಪಂಡದು ತನ್ನ ಕುರುವೇಡು ಪಾಡೋಣ ಬಾಳ ಈ ಕಲ್ಲು ಏಪ ಕುರುವೆಗೆ ಬೂರುಂಡ ಬೂರಿ ಪೆಟ್ಟಿಗೆ ಅವಳೊಂಜಿ ಕರಣಿಕ ನಡಪುಂಡು ಒಕ್ಕೆಲು ದಕ್ಕಲಿಗೆ ಪುಂಡಿಡು ಕೋಲು ತಿಕ್ಕಂಡ ಮೊಳೆಗೆ ಕುರುವೆ ನಿಲಿಕೆ ಕೋಲು ತಿಕ್ಕೊಂಡು ಮೊಳೆಗೆ ಗೋಚರ ಪೂಜಿ ಅವೇನು ಕಾಣುತ್ತದೆ ಇಲ್ಲಲ್ಲಿ ಕಾಣುತ್ತದೆ ಸಿರಿ ಪದೋಲಿಡು ಕಲ್ಲು ದೀಪಲು ಇರ್ಲಿಡು ಕಡೆ ಸೊಪ್ಪನಾದ ದೈವ ಮನೆಯಿಂದಾಯೇ ಮೊಗಲಿಗೆ ಕಣಕಟ್ಟುವೆ ಒಂದು ನಿನ್ನ ಚಟ್ನಿಯ ರೇಪುನ ಕಲ್ಲತ್ತು ಒಂದು ದೈವ ಮನೆಯಂದಾಯೇ ಎನ್ನ ಕಲ್ಲು ಮಾಯದ ಕಲ್ಲು ಉಂದೇನು ಈ ಕಜಿಪ್ಪುಗು ದರ್ಪುನ ತಾರೈ ದರ್ಪುಲ ಬೊಕ್ಕೋ ಈ ಪೊರ್ಲುಡುನೇನ ಆರಾಧನೆ ಮಲ್ಪುಲ ಅಂದ ಪನ್ನಡೆಗೆ ಹಾಲು ಒಲಿದು ಬತ್ತನಂಚೆತ್ತನ ಶಕ್ತಿಗೆ ಭಾರಿ ಪೊರ್ಲುಡು ಕಲ್ಲು ಪಾರ್ದು ಆರಾಧನೆ ಮಲ್ಪಲೆ ಅಂಚ ಅಬ್ಬು ಬೈದೆ ದಿನ ತಗೆ ಜತ್ತಿ ಬೈದೆ ಆರಾಧನೆ ಮಲ್ತನಂಚೆತ್ತನ ಜಾಗೆ ಜಾರದ ಸೊರಬದ ಕರಿಯ ಅವಳು ಆರಾಧನೆ ಮಲ್ತಿನಿಡ್ದ ಅವರ ಜಾರಂದಾಯೇ ಪಣಪನಂಚೆತ್ತನ ಪುರಾಪು ಬತ್ತಂಡು ಅಂಚಿತ್ತಿನ ಜಾರಂದಾಯನ ಒಂಜಿ ಕಾರ್ಣಿಕ ಅಲ್ತ್ರದ ದುಂಬರಿ ಪುಂಡಿ ಎಂಚಂದ ಕೇಂಡ ಅಬ್ಬು ಬೈದೆ ದಿನ ಬೆರ್ತಳ್ಡು ಭಾರಿ ಪೊರ್ಲುಡು ಹಾಲು ತೌತೆ ಕಾಯಿ ನಡೆದಿಪ್ಪಲು ತನ್ನ ಕೂಳೂರ ಬೂಡದ ಬಳ್ಳಾಕಲಿಗೆ ಮಾಲ ಕರಿಯಾಗ ತೌತೆ ಬೋಡು ಒಂದು ಪಣಪೇರು ಅಪ್ಪಗ ಓಲು ತೌತಂಡು ಕೆನ್ನಗ ಅಬ್ಬು ಬೈದೆ ದಿನ ಬೋರ್ತಿನಾತ್ ಅವಳು ತೌತೆ ಬುಳೆದಂಡು ಅಪ್ಪಗ ಕೇಣ್ಣುದಾಯೆ ಅವೇನು ಪತ್ತೊಂದು ಬಳೆಯಿಂದ ಪನ್ನಗ ಬಲಾತ್ಕಾರಡು ತೌತೇನ ಪತ್ತೊಂದು ಬರ್ಪೇರು ಬಲಾತ್ಕಾರಡು ತೌತೆ ಪತ್ತೊಂದು ಬನ್ನಗ ಅಬ್ಬು ಬೈದೆ ದಿನ ಕನನೀರಿಗೆ ಒಲಿನಂಚೆತ್ತನ ಮಾಯ ಧರ್ಮ ಜಾರಂದಾಯೆ ಆ ತೌತೆದ ಬೆರಿ ಪತ್ತೊಂದು ಕೂಳೂರ ಬೂಡುಗು ಬರ್ಪೇರು ಕೂಳೂರ ಬೂಡುಗು ಬನ್ನಗ ಅವಳು ಸಾರಮಾನ್ಯ ದೈವಳು ಮಮಲ್ಲ ಕಾರ್ಣಿಕಡು ಮೆರೆಪ ಆ ಸಾರಮಾನ್ಯ ದೈವಳೆಲ್ಲ ಧರ್ಮ ಜಾರಂದಾಯೆ ರುಯಿತ ಕಡಪುಗು ದಕ್ಕುವೆ ಆ ಪಟ್ಟೊಡು ಅರಸುಳು ಕುಳ್ಳುನ ಪಟ್ಟೊಡು ಧರ್ಮ ಜಾರಂದಾಯೆ ಕುಳ್ಳುವೆ ಧರ್ಮ ಜಾರಂದಾಯೆ ಕುಳ್ಳುದಾನಗ ಅರಸುಲು ಬತ್ತು ತೂನಗ ತುಂಕರಂದ ವಜ್ಜಲು ತುಂಕೊಂದುಂಡು ಒಂದು ದಾನೆ ಸೋಜಿಗೆ ಕಲಿಜಿಗೆ ಅಂದಕ್ಕೆ ಎನ್ನಗ ಆ ಮಾಯಕಂದ ಶಕ್ತಿ ಜಾರಂದಾಯ ಪಣಪೆ ಈರು ಕುಳ್ಳು ನಂಚಿತ್ತನ ತೂಂಕನಂದ ಉಜ್ಜಲ್ಡು ಯಾನು ಕುಳ್ಳುದೆ ಒರುವರದ ಪಟ್ಟ ಇರೆಗಂದಾಂಡ ಕರ್ತುಲೆ ಒರುವರದ ಪಟ್ಟ ಎಂಕು ಪಣದ ಅರಸುಳೆಗೆ ಅಪ್ಪನೆ ಕೊರಪೆ ಅಂಚ ಕೂಳೂರ ಬುಡ್ಡುಡು ತಾನು ಕೊನೆ ಊರಿನಂಚಿತ್ತನ ಧರ್ಮ ಜಾರಂದಾಯೆ ಮಾಮಲ್ಲ ಪೊರ್ಲುಡು ಎಂಕು ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಲ ನಿರಲೆಗಲ ಏನೇ ಇತ್ತಿನ ಜಾಗೆ ಬೋಡು ಅಂದ ಅನಗ ಆ ಜಾರಂದಾಯಗ ತೋಜಿನಂಚಿತ್ತನ ಜಾಗೆನೆ ಭಾರಿ ಧರ್ಮಾತ್ಮೇರನ ನೆಲೆನೆ ಅವು ತೋಕೂರ ಗುತ್ತು ತೋಕೂರ ಗುತ್ತುಡು ಆ ಕಾಲುಡು ಕುಂಜಂದಾಳ್ವೇರು
ಭಾರಿ ಬೀರ್ದಿಡು ಮೆರೆ ಹೊಂದಿತ್ತೇರು ಆ ತೋಕೂರ ಗುತ್ತುಗು ದೃಷ್ಟಿದೀನಂಚಿತ್ತನ ಧರ್ಮಜಾರಂದಾಯೇ ಕರೆಪಿ ಕಂಜಿಗೆ ಅರೆಪಿ ಬಾಲೆಗೆ ಮಾಯದ ಬಾರ ಪಾಡುವೆ ಕುಂಜಂದಾಳ್ವೇರು ಭಾರಿ ಪೊರ್ಲುಡು ಅಳವಳಿ ಪಂಚಾಂಗುಡು ತೂನಗ ಧರ್ಮಜಾರಂದಾಯ ಬೈದೆ ಆಯನ ಪೂಜಿದ ಬಳಿರುಡು ಪನ್ಪೇರು ತನ್ನ ಚಾವಡಿಡು ಮುತ್ತಿತು ಗುಜ್ಜಲು ಪಾಡುದು ಭಾರಿ ಪೊರ್ಲುಡು ಆರಾಧನೆ ಮಲ್ತೊಂದು ಬರ್ಪೇರು ಆ ಕಾಲದ ಕುಂಜಂದಾಳ್ವೇರು ಪೊರ್ಲುಡು ಆರಾಧನೆ ನಡಪುನಗ ಧರ್ಮಜಾರಂದಾಯ ಅರಡಪನ್ಪೆ ಯಾನು ಮೂಲಿತ್ತಂಡ ಯಾರಂದು ರಾಜ್ಯೋಗ ಜಪ್ಪುಡು ರಾಜಂದೈವ ಆವಡು ಪನ್ನಗ ದಾನೆ ಮಲ್ಪೋಡು ಒಂದು ಕುಂಜಂದಾಳ್ವೇರು ಕೇನ್ವೇರು ತಾನು ರಾಜ್ಯೋಗ ಜಪ್ಪುಡು ರಾಜಂದೈವ ಆವಡು ಪನ್ನಗ ತೋಕೂರ ಗುತ್ತುರ್ದು ಪತ್ತದಿ ಪಣಕೈ ಬರ್ಪುಂಡು ಕೌಡೂರ ಕೋಟೆ ಸ್ಥಾನಡು ಕುತ್ತಿ ಗರ್ಪಾದ ಕುಲ ನಿಗಪಾದ ಚಂಕೋಡು ಕಟ್ಟದು ಚೌಲೋಡು ಬೇಪಾದ ಸಾನಂಗರಮನೆನು ಆ ಕಾಲುಡು ಮಾಮಲ್ಲ ಬೀರ್ದುದ ಮಾಮಲ್ಲ ಪುಗಾರ್ತ್ಯದ ಗುತ್ತಿನಾರ ಆಯಿನಂಚಿತ್ತಿನ ಕುಂಜಂದಾಳ್ವೇರು ಭಾರಿ ಪೊರ್ಲುಡು ಸಾನಂಗರ ಮನೆ ಕಟ್ಟದು ಧರ್ಮಜಾರಂದಾಯನ ಆರಾಧನೆ ಮಲ್ಪೇರು ಧರ್ಮಜಾರಂದಾಯನ ಆರಾಧನೆ ಮಲ್ಪನಂಚೆತ್ತನ ಪೊರ್ತುಡು ಉಂಡಾಯಿನಂಚೆತ್ತನ ಜಾರಂದಾಯ ಕೊರ್ಪನಂಚೆತ್ತನ ಅಪ್ಪನೆ ಐನ ಗ್ರಾಮ ಒಂಜಿ ಮಾಗನಡು ತೋಕೂರ ಗುತ್ತು ಮಿಗಿಲಾಯಿ ಗುತ್ತು ಏರಿಪ್ಪಿ ಕೊಡಿ ಒಯ್ಪಿ ಬಂಡಿನ ಕೊಂಡು ನಂಚಿತ್ತಿನ ಮಾಯ ಅಂದು ಧರ್ಮಜಾರಂದಾಯಿ ಮೂಲ ಮೆರೆಪೆ ಆ ಕಾಲಗಟ್ಟುಡು ತಾರಭರಿತ ಸ್ಥಾನಡು ಕೊನೆ ಊರಿನಂಚೆತ್ತನ ಜುಮಾದಿ ತಾನು ತೋಕೂರದ ಪುಣ್ಯ ನೆಲಕ್ಕೆ ಬರಡು ಪಣಪನಂಚೆತ್ತನ ಪೊರ್ತುಡು ತಾರಭರಿತ ತಾರಿಡ್ದು ಮೊದಲೆದ ಮಿತ್ತು ಮೊದಲಿನ ತೇರಾದ ಬತ್ತೊಂದು ಈ ನಡೆಗೆ ಬರ್ಪೆ ಮೂಲು ಧರ್ಮ ಜಾರಂದಾಯಿಗೆ ಕುದುರೆ ತೇರನ್ನ ಅಂಡ ಜುಮಾದಿಗೆ ಮೂಲು ಮೊದಲ ತೇರು ತುಳುವ ನೆಲತ ಓಲ್ಲ ಇಂಚಿತ್ತಿನ ಈರೆಗ ಐತಿಹ್ಯ ತುಯ್ಯರ ತಿಕ್ಕುಜಿ ಮೂಲು ಮಾತ್ರ ಮೊದಲೇ ಬಂಡಿಡು ಧರ್ಮ ಜುಮಾದಿ ಮೂಲು ಭಾರಿ ಪೊರ್ಲುಡು ಬಂಡಿದ ಬಲಿ ಮೆಚ್ಚಿ ದೆತ್ತೊಂದಂಚೆತ್ತನ ಪೊರ್ಲು ತುಯ್ಯರ ತಿಕ್ಕೊಂಡು ಎತ್ತರದ ಗುಡ್ಡದ ಕೊಡಿ ಟಿಪ್ಪು ನಂಚೆತ್ತನ ಧರ್ಮ ಜಾರಂದಾಯನ ಭಾರಿ ಪೊರ್ಲ ಕಂಟದ ನೇಮ ಅಲ್ತದು ತೀರ್ಥ ಕಂಡೋಗು ಜತ್ತದು ಭಾರಿ ಪೊರ್ಲುಡು ನಡಪು ನಂಚೆತ್ತನ ಬಂಡಿದ ಬಲಿ ಮೆಚ್ಚಿ ಮನದನೆ ಆ ಮೂಲು ಕೊಡಿ ಏರವನಂಚೆತ್ತನ ಅಧಿಕಾರ ಜಾರಂದಾಯಗಂದಂಡ ಕೊಡಿ ಜಾಪಾವನಂಚೆತ್ತನ ಅಧಿಕಾರ ಜುಮಾದಿ ಮೊದಲ ಬಂಡಿನ ಏರದು ಇಡೀ ರಾಜ್ಯಗೂ ಅಪ್ಪನೆ ಕೊರ್ಪನಂಚೆತ್ತನ ಪೊರ್ಲುದ ಕ್ಷೇತ್ರ ಬಂದುಳೆ ಇಂಚಿತ್ತನ ಪುಣ್ಯ ನೆಲಕ ನಮ್ಮ ಬೈದ ಈ ಕ್ಷೇತ್ರದ ಉಳೈಪೋಕ ಕ್ಷೇತ್ರದ ಪೊರ್ಲು ಪೊಲಿಗೆನ ತೂಕ ಕ್ಷೇತ್ರದ ಕಟ್ಟು ಪರಂಪರೆಯನ್ನು ಈ ಕ್ಷೇತ್ರದ ಆಡಳಿತ ಮಲ್ಪುನ ಕಳ್ಳ ನಮ್ಮ ತಿರಿಯೋನಗ ತೋಕೂರ ಗುತ್ತದ ಕಳ್ಳ ನಮ್ಮ ಪಾತ್ರೆ ಕತೆ ಮಲ್ಪಗ ಬಲೆ ಈ ಪುಣ್ಯ ನಡೆಕ ನಮ್ಮ ಪೊಪ್ಪ ಗೌರವಾನ್ವಿತ ಗಡಿಕಾರರು ನಮ್ಮೊಟ್ಟಿಗೆ ಪೂಜ್ಯನೀಯ ದಿವಾಕರ ಆಳ್ವೇರು ನಮ್ಮೊಟ್ಟಿಗುಳ್ಳೇರು ಆರಡ ನಮ್ಮ ಕ್ಷೇತ್ರದ ಬಗ್ಗೆ ಪಾತ್ರಗತೆ ಕುഞ്ഞ ಆಳ್ವೇರು ಬಂದ ಎಂಕಲ್ನ ದುಂಬದ ಎಂಕಲ್ನ ಹಿರಿಯರು ಮಾತಾಡಿ ದುಂಬು ಗಡಿಪತಿನಾರ ಆರೆ ಐದು ಪಕ್ಕ ಕೆಲವು ಗಡಿಪತಿನಾಕಲು ಅಂಚೆನೆ ಕುഞ്ഞ ಆಳ್ವೇರು ಹಿಡಿದು ತ್ಯಾಂಪ ಆಳ್ವೇರು ಹಿಡಿದು ಕುഞ്ഞ ಆಳ್ವೇರು ಒಂಜಿ ಮಗರ್ನಾಗ ಒಂಜಿ ಅಪ್ಪು ಗಡಿ ಅವನು ಬರೋದುಂಟು ಅಂಚೆ ಇತ್ತ 5 ವರ್ಷದ ದುಂಬು ತ್ಯಾಂಪ ಆಳ್ವೇರು ತೀರ್ಪೋಯಿರ್ಬೇಕ ಇತ್ತ ಕಾಲಘಟ್ಟ ಚೇಂಜ್ ಅವನ್ ಬರ್ತದೆ ಜನಕ್ಕೂ ಬುಧರ್ನ ಬೇತ ಮಲ್ಪರಾಗ್ಲಿಕ್ಕೆ ತಯಾರಿದ್ದೀರಿ ಅಂಚ ತ್ಯಾಂಪ ಆಳ್ವೇರು ಹಿಡಿದ ಪಕ್ಕ ಕಾಂತಪ್ಪ ಆಳ್ವೇರಿಂದ ಆಯರು ಕಾಂತಪ್ಪ ಮಲ್ಲಿ ಹೋದು ಕಾಂತಪ್ಪ ಆಳ್ವೇರು ಆಯರು ಅಂಚ ಕಾಂತಪ್ಪ ಆಳ್ವೇರು ಹಿಡಿದ ಪಕ್ಕ ಎಕ್ಕಲ್ನ ಎನ್ನ ಪದ ಮಲ್ಲಾರು ಸಂಜೀವ ಮಲ್ಲಿಂದ ಇತ್ತೇರು ಆರು ಗಡಿ ಬತ್ತಿದ್ದೀರಿ ಆರು ಒಂದು 5 ವರ್ಷ ಇತ್ತೇರು ಐದು ಪಕ್ಕ ಬಾಲಕೃಷ್ಣ ಆಳ್ವೇರು ಬರ್ತೀರಿ ನನ್ನ ಅಣ್ಣೆ ಆರು ಒಂದು 25 ವರ್ಷ ಇತ್ತೇರು ಗಡಿ ಬತ್ತದು 2007ಕ್ಕೆ ತೀರ್ಪೋಯಿರಿ 2007 ಹಿಡಿದ ಪಕ್ಕ ಯಾನು ಗಡಿ ಅಂಕೆ 2008 ಗಾಯನಿ ಅದು ತನಕ 5 ಪಕ್ಕ ಎನ್ನ ಗಡಿ ಇತ್ತ 15 ವರ್ಷ ಆಣ ಗಡಿ ಬರ್ತದೆ ಏನಂದ್ರೆ ದಿವಾಕರ್ ಆಳ್ವೇರಿಂದ ಲೆಪ್ಪೇರು ಆಳ್ವೇರಿಂದ ಯಾನು ದಿವಾಕರ್ ಶೆಟ್ಟಿ ಆದಿತ್ತೆ ದಿವಾಕರ್ ಆಳ್ವೇರ ಆಯ್ರ ಪುದಾರ್ ಅವೇ ಇಂದೇನು ಮಾತ್ರ ಬೇತ ಮಲ್ತಂದು ಅತ್ತೆ ಎಂಕ್ಲ ದೈವ ಲೆಪ್ಪನ ಎಂಕ್ಲೇನು ಆಳ್ವೇರಿಂದ ಲೆಪ್ಪು ಖಾಲಿ ಪುದಾರ್ ಬಂಡದ ಲೆಪ್ಪು ಜರಿತ್ತೆ ಆಳ್ವೇರಿಂದ ಬಂಡದು ಇಡೀ ಊರ್ಲ ಲೆಪ್ಪು ನಂಚೇನೆ ದೈವಲ ಲೆಪ್ಪು ನಂಚೇನೆ ಅಂಚೆ ಆಳ್ವೇರಿಂದ ಬಂಡದು ಎಂಕಲ್ ನಲ್ಲೆತ್ತೊಂದು ಇರುತ್ತೆ ಆಳ್ವೇರೆ ಪ್ರಾಚೀನ ನಮ್ಮ ಗಡಿ ಈ ಗಡಿ ಪತ್ತುನಕ್ಕೆ ಐತವೇ ಐನಂಚಿತ್ತಿನ ಕಟ್ಟು ಪರಂಪರೆ ಉಂಟು ವಿಧಿ ವಿಧಾನ ಉಂಟು ಈರೆಗೆ ಗಡಿಯಾನಾಗ ವಾ ಕ್ರಮಟು ಗಡಿ ಪತ್ತುನ ಕ್ರಮ ಇತ್ತಂಡು
2008 ಗಡಿ ಆತಂದು ಅವಲ ಎಂಕ್ಲೆ ಗಡಿ ಆತೀನಿ ದುಂಬು ಎಂಕ್ಲೆಗೆ ಮೂಡಬಿದಿರಿ ಅರಮನೆಡ ಅಂತ ಗಡಿ ಐದು ಪಕ್ಕ ಎಂಕಲ್ನ ಅಜ್ಜಿಯರೆಗೆಲ್ಲ ಅಕ್ಲೆಗೆಲ್ಲ ಕುഞ്ഞാಳು ಎರೆಗೆಲ್ಲ ಅಕ್ಲೆಗೆಲ್ಲ ಅಂತ ತಾಗದ ಬತ್ತಿನಿಟ್ಟ ಹತ್ರ ಎಂಕಲು ಅವಳು ಗಡಿ ಆಯ್ರೆ ಪೋತು ಎಂಕಲು ಐದು ಪಕ್ಕ ಎಂಕಲು ತಾರ ಬರಿಟ್ಟು 2000 ಎರ್ಮನೆ ಇಸಿಟ್ಟು ಗಡಿ ಆಂಡು ಜುಮಾದಿ ಗಡಿ ಕೊರ್ನಿ ಜಾರಂದಾಯನ ನೆಟ್ಟು ಜಾರಂದಾಯನ ಗಡಿ ಜುಮಾದಿ ಗಡಿ ಕೊರ್ನೆ ಅಂಚ ಎಂಕ್ಲೆಗೆ ನೆಟ್ ನೇಮದ ಹೆಚ್ಚಿಡಿ ಎಂಕ್ಲೆ ಗಡಿ ಹಾಪಿನಿ ಕೆಲವು ಕೊಟ್ಟು ಅವನು ದೈವದ ನೆಟ್ ಮಾಣೆ ಹೆಚ್ಚಿಡಿ ಮಲ್ಪೇರು ಆ ಮಾಣೆ ಹೆಚ್ಚಿಡಿ ಅಂದ್ರೆ ಎಣ್ಣೆ ಕೊರ್ಪಿನ ಅಂಚದ ಕ್ರಮ ಅವು ಎಂಕಲ್ ನೆಟ್ಟು ಎಣ್ಣೆ ಕೊರ್ಪಿನ ಕ್ರಮ ಅಜ್ಜಿ ಒಂದು ಇಂಜನೆ ಗಡಿ ಪುದರ್ ಲೆಪ್ಪು ನೆಟ್ಟೆ ಗಡಿ ಹಾಪಿನ ಎಂಕಲಿಗೆ ಅಂಚ ಎಂಕಲೆ ಬೊಕ್ಕ ಎಂಕಲ್ನ ಕೆಲವು ಕ್ರಮಕ್ಕುಲುಂಡು ಆ ಕ್ರಮ ಪ್ರಕಾರ ಯಾನು ನಡತೊಂದುಲ್ಲ ಇತ್ತೆ ವಾಪೂರ ಕ್ರಮಗಳು ಒಂಜಿ ಗಡಿಪತ್ತನಕಲು ನಮ್ಮ ಅನುಸರಿಸವು ಗಡಿಪತ್ತಿನಕಲಿಗೆ ಒಂಜಿನಾಗಂದು ಬಂದಾಗ ಅಕ್ಕಲು ಅಮೆಸೂತಕ ಒಪ್ಪನಾಗ ಅಕ್ಲನ ಕೈತಾಲ್ ಪೋಯರ ಬಲ್ಲಿ ಕೈತಾಲ್ ಅಕ್ಲಟ ಪಾತ್ರೆರ ಬಲ್ಲಿ ಅಕ್ಕಲು ಈ ಇಲ್ಲಡೆ ಮಕ್ಕಳು ಉಂಡು ಪಂತಿನ ನುಪ್ಪುಲ ಮಲ್ತಿನ ನುಪ್ಪುಲ ನೇರ ಬಲ್ಲಿದಾಲ ಅಕ್ಕಲು ಅಂಚೆ ಸೂತ ಕೊಲೊಟ್ಲು ಅಂಚೇನೆ ಈ ಸೈತಿನಕಲು ಒಂಜಿ 14 ದಿನ ಮುಟ್ಟ ಅಕ್ಕಲ್ನ ಇಲ್ಲಾಡೆ ಸತ ಆ ಇಲ್ಲಾಡೆಗಳ ಉಲಕ್ಕೆ ಪೋಲ ಆ ಇಲ್ಲಾಡೆ ಉಲ ಪೊಗ್ಗೆರ ಬಲ್ಲಿ ಬೇತನೆ ಪೊಡು ಒಕ್ಕ ಅಪ್ಪೆ ಸೈಯಾಡು ಪಲಯ ಸೈಯಾಡು ಮೆಗ್ಗೆ ಸೈಯಾಡು ಅಣ್ಣೆ ಸೈಯಾಡು ತಮ್ಮೆ ಸೈಯಾಡು ಏರ್ ಸೈತನ್ಲ ಒಂದುಲ ಇಜ್ಜಿ ಅಕ್ಕಲಿಗೆ ಸೂತಕಲ ಇಜ್ಜಿ ಒಕ್ಕ ಇನಿತ ಒಣಸ ನಟ್ಲಂಚನೆ ಮುನಿತ ಇಂತ ಇಂದೇನು ಎಲ್ಲೆಗೆ ಉನ್ ಪೂಜ ಒಕ್ಕ ಕರಕುಮುಡ ಇದು ಕಾಯಿ ಅವೇನು ತಿನ್ ಪೂಜಿ ಒಂಜಿ ಚಾವಡಿಡ್ ತೋಕುರ ಗುತ್ತುದ ಗಡಿಪತ್ತಿ ಬೊಕ್ಕ ಮುಲ್ತ ಧರ್ಮದೈವದ ಪರಿಪೂರ್ಣ ಜವಾಬ್ದಾರಿ ಆಳ್ವೇರ್ನ ಕೈಟಿಟ್ಕೊಂಡು ಇಡೀ ಕುಟುಂಬ ಅತ್ತಂಡ ರಾಜ್ಯ 5 ಗ್ರಾಮ ಒಂಜಿ ಮಾಗನೆ ಆಳ್ವೇರು ಒಂಜಿನೇ ಗುತ್ತುದಾರ ಮಿಗಿಲಾಯಿ ಗುತ್ತು ತೋಕುರ ಗುತ್ತು ಇಂಚ ಇಪ್ಪುನಾಗ ನಮ್ಮ ಆಳ್ವೇರಿನ ಜವಾಬ್ದಾರಿ ದಾದಪುರ ನಮ್ಮ ಗುತ್ತುದ ದೈವಳ್ನ ಅಂಜನೆ ಮಾಗಣದ ಆರಾಧನೆ ಅಲ್ಪ ಜವಾಬ್ದಾರಿ ದಾದಪುರ ಜವಾಬ್ದಾರಿ ಪನ್ನಕ ತೋಕುರು ಗುತ್ತುಡು ಆಪಿನ ವಾಕಾರಲಿನ ಉಂತು ಜಿ ತೋರ್ತು ಯಾನ್ ಬತ್ತಿ ಬಕ್ಕ ಉಂಟು ಜಿ ಅಂಚಿನ ಪಂಚಪರ್ವలని ಸರಾಗವಾದ ನಡತೊಂದು ಬರೋದಿಲ್ಲ ಎಂಕುಲು ಪರ್ಬದ ಪಕ್ಕ ಪರ್ಬ ಚೌತಿದ ಪಕ್ಕ ಚೌತಿ ಷಷ್ಠಿ ಬೇತ ಪೂರ ಇಂಚಿನ ಕಾರ್ಯಗಳುಂಡು ಈ ಪಂಚಪರ್ವಡು ಒಂಜಿ ಪೂರ ಕಾರ್ಯವನ್ನು ಸರಾಗವಾದ ನಡತೊಂದು ಬರೋದುಂಟು ಅಂಚಿನ ಇಲ್ಲಡ ಆಪಿನ ವಾ ಕಾರ್ಯಗಳು ಎಂಕಲೆಡ್ದ ಹತ್ರ ಎಂಕಲೆಡ್ ತೊಂದರೆ ಆಗ್ತದೆ ಪೂರ ಎಂಕಲ್ನ 60 ಮಾತ್ರ ಸೇರ್ದು ಎಂಕಲು ಇಡೀ ಕುಟುಂಬ ಸೇರಿದು ನಡಪಾವೊಂದು ಬರೋದುಂಟು ಅಂಚ ಯಾನ್ ಅವೇನು ಪೂರ ಸರಿಯಾದ ನಡ್ಕೊಂಡು ಬರೋದುಂಟು ನಡಪಾವೊಂದು ಒಳ್ಳೆ ಅಂಚೆ ಬಂಡಿಲ ಅಂಚೆನೆ ಬಂಡಿಲ ಭಾರಿ ಗರಡಿದು ಭಾರಿ ವಿಜೃಂಭಣೆ ಬಂಡಿಲ ಹಾಕೊಂಡು ನೆತ್ತ ಬಂದಿ ದೊಂದಿಲ ಬೋಲ್ಪೋಡು ಅಂಚ ಇಂಕಲು ಮಾಗನೆಡ್ಲ ಅಂಚೆನೆ ಮಾಗನೆಡು ಏನನ್ನ ಪ್ರತಿಯೊಂದು ಪಂಪೇರು ಪ್ರತಿಯೊಂದು ಎಂಕಲು ಪೋಪ ಮಾಗನೆಡು ಪೋಂಡಲ್ಲ ಎಂಕ್ಲೆ ಗೆಡ್ಡ ಮರ್ಯಾದೆಲ ಉಂಡು ಇದು ತಾರಬರಿಕೆ ಪಾಡು ಬೇತೆ ಕೋಡಿಗೆ ಪಾಡು ಬಾ ಕೋಡಿ ಪೋಂಡಲ್ಲ ಎಂಕಲು ಆಳ್ವೇರು ಬರಂದು ಅವರು ಸುರುಳ ಮಲ್ಪುಜರು ಕೆಲವೇರು ಇದು ತಾರಬರಿಟ ಆಡು ಬೇತೆ ಒಳ್ಳಾಡು ಆಳ್ವೇರಿಗೆ ಒಂಜಿ ಅವಳು ಮರ್ಯಾದೆ ಒಂಜಿ ಬೇತೇನೆ ಉಂಟು ಅಂಚ ಬೊಕ್ಕ ಎಂಕ್ಲೆಗೆ ವಾಗ ಇಲ್ಲಡೆ ಪೋಂಡಲ್ಲ ಎಂಕ್ಲೆಗೆ ರಡ್ಡು ಕೆರ್ಚಿದ ಜೋಡು ಬಂದು ಜೋಡು ಬಂಡ ಕೊರುಡು ಅಂಚ ಎಂಕ್ಲೆಗೆ ಅವನು ಬರೋದಿಲ್ಲ ಉಂಡು ಎಂಕಲ ಮರ್ಯಾದೆಗೆ ತೋರ್ತು ಅಲ್ಲ ಕುಂದು ಬೈಜಿ ತೋರ್ತು ಮಾತ ಕೊಡಿಲ್ಲ ಎಂಕಲ ಮರ್ಯಾದೆ ಸುಗೊಂದು ಒಳ್ಳೆಯದು ತೂಕೂರ ಗುತ್ತು ಅಳಿಯ ಕಟ್ಟದ ಪರಂಪರೆ ಮೂಲಿಪ್ಪನು ಆ ತೂಕೂರ ಗುತ್ತುಡು ಅಕ್ಕೆನಕಲಿಗೆ ಮಸ್ತ್ ಜವಾಬ್ದಾರಿ ಉಂಡು ಅಂಚಿತ್ತನ ತೂಕೂರ ಗುತ್ತುದ ಒಂಜಿ ಹಿರಿಯ ಅಪ್ಪೆ ನಮ್ಮೊಟ್ಟಿಗುಳ್ಳೆರು ಹರಿಣಾಕ್ಷಿ ಶೆಟ್ಟಿ ತೂಕೂರ ಗುತ್ತು ಮೇರಡ ನಮ್ಮ ಪಾತ್ರೆ ಕತೆ ಮಲ್ಪಕ ತೂಕೂರ ಗುತ್ತುದ ಬತ್ತಿನ ಏರೇ ಬರಾಡು ಬಡವು ಬಾಜಿಯಲ್ಲಿ ಆ ಪೊರ್ತು ಬತ್ತಿನ ಬಡವದ ಪೊರ್ತು ನುಪ್ಪು ಸರದ ಪೊರ್ತುಗು ಬಾಜಿಯಲ್ಲಿ ಇಂದು ಕೊರಂದೆ ಪಾಯರ ಬಲ್ಲಿ ಬೊಕ್ಕ ಆ ಚಾವಡಿಡು ಧರ್ಮ ನಡತೊಂದು ಪೋಡು
ಬೊಕ್ಕ ವರ್ಷ ಇಡೀ ಅಲ್ತ ಪಂಚಪರ್ವಲೇನು ಪುರಪುರ್ಲುಡು ಮಲ್ತೊಂದುಲ್ಲ. ತೂಕೂರ ಗುತ್ತುರ್ದು ಕೌಡೂರ ಕೋಟೆ ಸ್ಥಾನಕ್ಕೆ ಭಂಡಾರ ಬರ್ಪನ ಚುತ್ತನ ಕ್ರಮ ಭಂಡಾರ ಬತ್ತಮುಲ್ ನೇಮ ಬಂಡಿ ಉತ್ಸವ ಅಪಕ ತೂಕೂರ ಗುತ್ತುದಕ್ಲ ಜವಾಬ್ದಾರಿ ತೋಕುರ ಗುತ್ತದಕ್ಲೆ ಮಲ್ಲ ಜವಾಬ್ದಾರಿ ಇಂಜಿನ ಬಂಡ ಪ್ರತಿ ಒಂಜಿ ಇಂದುಲ ತೋಕುರ ಗುತ್ತುರ್ದೇ ನಡಪುನು. ನಮ್ಮ ತೂಕೂರ ಗುತ್ತುದ ಧರ್ಮ ಚಾವಟಿ ನಮಕ್ ಪಂಚಪರ್ವ ಹೊರತಾದ ಜಾರಂದ ವಿಶೇಷ ಸೇವೆ ಓಮಂಚೆಜೆ ದುಂಬು ಆವೊಂದಿತ್ತು ಆಪುನು ಓಮಂಚೆಜೆ ಆಪುನು ಚಾವಡಿ ಆಪುಜಿ ಮೂಲು ಭಂಡಾರದ ಕೊಟ್ಟು ಆಪಿಜಿ ಓಮಂಚೆಜೆ ದುಂಬು ಆತನು. 5 ಗ್ರಾಮ ಒಂಜಿ ಮಾಗನೆ ನಮ್ಮ ತೂಕೂರ ಗುತ್ತುದ ವ್ಯಾಪ್ತಿಡುಂಟು. ತೂಕೂರ ಗುತ್ತು ಈ 5 ಗ್ರಾಮ ಒಂಜಿ ಮಾಗನೆಡು ತೂಕೂರ ಗುತ್ತುದ ಸ್ಥಾನಮಾನ. ತೂಕೂರ ಗುತ್ತದ ಪಂಡ ಪೇಜಾವರ ಮಾಗಣೆ ಅಂದು 5 ಗ್ರಾಮ ಸೇರೋನು. 5 ಗ್ರಾಮ ಸೇರಿದು ಪೇಜಾವರ ಮಾಗಣೆದ 14 ಇಲ್ಲದ ಕೊಡಲೇರು 5 ಒಂಜಿನೇ ಇಲ್ಲು ತೋಕುರ ಗುತ್ತು. ಪೊರ್ಕೋಡಿ ದೇವಸ್ಥಾನದ ಕೊಲು ದುಂಬು ದೇವರಿಗೆ ಕೊಡಿಯೇರೊಡ್ಡ ದುಂಬು ತೋಕುರ ಗುತ್ತು ಬತ್ತದು ದಿನ ಭಟ್ರು ಬರ್ಪೇರು. ಭಟ್ರು ಬತ್ತು ಪ್ರಸಾದ ಕೊರ್ಪೇರು. ಪ್ರಸಾದ ಕೊಡ್ದು ನಮ್ಮ ಕೊಡಿಯೇರುನು ಪನ್ಪಿನ ಒಂಜಿ ಪದ್ಧತಿ ಇಂಚೋಗು ಮುಟ್ಟಲೆತ್ತು ಇತ್ತೆ ಕೈದಾತ ನಾವು ಬೊಕ್ಕ ಈ ಮಾಗಣೆಡಿ ಇಂಚಿನ ಆಂಡಲ ಇಲ್ಲದ ಗಡಿಬತ್ತಿನಾರ ಪೋಡು ಅರೆಗೆ ಒಂಜಿ ವೇಳೆ ಪೋರೆ ತೀರ್ಜಿಂದ ಅಂಡ 60 ಇಂಚ ಕಡಪುಡುವೆ ಅಮ್ಮ ತೂಕೂರು ಒಂಜಿಯನ ವಿಶೇಷವಾಯಿನ ಚಿತ್ತನ ಕ್ರಮ ಉಂಡು ಪನಪನಗೆಂದ ತೂಕೂರ ಗುತ್ತು ಆಟೆ ತಿಂಗೊಳ್ಡು ಒವೇ ರಾಜಂದ ಇವಳಿಗೆ ನೇಮ ದರ್ಶನ ತಂಬಿಲ ಓವುಲ ಪೂಜೆ ಆಟೆ ತಿಂಗಳು ಪರಿಪೂರ್ಣವಾದ ಹಿರಿಯಾಗಲೇ ಮೀಸಲು ಅಂಡ ತೂಕೂರ ಗುತ್ತುಡು ಆಟಿದ ಅಗ್ಗೆಲು ಬಲಸನಂಚಿತ್ತನ ಸಂದರ್ಭ ಧರ್ಮಜಾರಂದಾಯನ ಉಂಡು ಮಲ್ಪನ ಕ್ರಮ ಉಂಡು ಬಂತ ಒಂದು ಆಕ್ರಮ ಅವು ಪಂಡ ನಮ್ಮ ಆಟಿದ ಅಗೇಲಾಪುಣ ಹಿರಿಯಾಕಲೆ ಬಲಸನಂಚಿದ ಆನಿ ದುಂಬು ತೀರ್ಪೋತಿನಕಲೆಗೆ ಆನಿ ಉಲಾಯಿ ಲೆಪ್ಪುನ ಪಂಡ 14 ಏಟಪ್ಪ ಸೇರವನ ಒಂಜಿ ಕ್ರಮ ಉಂಡು. ಆ ಕ್ರಮ ಬಲಸದಾದ ಸುರುಟು ಬಲಸನು ನೆಕ್ಲೆ ಹಿರಿಯಾಕಲೆ ಬಲಸದಾದ ಮುಂದೆ ಜಾರಂದಾಯ ದರ್ಶನ ಬರ್ಪನು. ಜಾರಂದಾಯ ಮಾನಿಚಿಡ್ ಬರ್ತದೆ ಸರಿಯಾತನ ಇಜ್ಜ ಪನ್ಪಿನೇನು ಜಾರಂದಾಯ ಬನ್ನೋಡು ಬಲಸಿನ ಆಕಲೆಗೆ ಮಾತ 14 ಹಿರಿಯಾಕಲೆಗೆ ಸರಿಯಾಂಡ ಇಜ್ಜ ಪನ್ಪಿನೇನು ಜಾರಂದಾಯ ಬನ್ನೋಡು ಜಾರಂದಾಯನೇ ಬಣ್ಣಪನೆ ಜಾರಂದಾಯ ಬನ್ ಈ ಕ್ರಮ ತೋಕೂರುಡು ಮಾತ್ರ ಅಂದ್ ಅವು ಒಂಜಿ ಬಾರಿ ವಿಶೇಷ. ತೋಕೂರ ಗುತ್ತು ಬಾರಿ ಜವಾಬ್ದಾರಿಯುತ ಗುತ್ತು 5 ಗ್ರಾಮ ಒಂಜಿ ಮಾಗನೆಡೆ ಖಾಲಿ ಗುತ್ತು ಬಂಡ ಗುತ್ತು ಉದರ್ಗಿತ್ತಂಡ ಯಾರಂತ ಆಯ್ತ ಪಿರವುಡು ಆತೆ ಅಕಲೆಗಲ ಒಂಜಿ ಜವಾಬ್ದಾರಿ ಉಂಡು. ಈ ಜವಾಬ್ದಾರಿನ ಸಮರ್ಥವಾದ ನಿಭಾಯಿಸರೆ ಖಾಲಿ ಗಡಿಪತಿ ನಡೆದ ಮಾತ್ರ ಯಾರುಜಿ ಆರ್ನ ಇಡೀ ಸಂಸಾರ ಒಟ್ಟಿಗೆತ್ತದು ಪುಗೆಲು ಕೊರನ ಮಾತ್ರ ನಡಪೈರೆ ಸಾಧ್ಯ. ತೋಕೂರ ಗುತ್ತುದ ಇತ್ತೆದ ಆಳ್ವೇರ್ನ ಅರುವದೆ ಆತ ಮಾತ್ರ ತಂದೆ ಇಡೀ 5 ಗ್ರಾಮ ಒಂಜಿ ಮಾಗನಡು ಸತ್ಯೊಳ್ನ ಸೇವೆ ಅನಗ ಆರ್ನ ಜಾಗೇಡು ಬತ್ತದು ಅವೇನು ಸುಧಾರಿತೊಂದು ಪೋಪನಂಚಿತ್ತಿನ ಬೊಕ್ಕ ಈ ಕ್ಷೇತ್ರಡು ನಿರಂತರವಾದ ಬೆನೊಂದಿಪ್ಪನಂಚಿತ್ತನ ಗೌರವಾನ್ವಿತ ತೋಕೂರ ಗುತ್ತದ ಸದಸ್ಯ ಏನಂಚಿತ್ತಿನ ಶ್ರೀಕರ ಶೆಟ್ರು ನಮ್ಮೊಟ್ಟಿಗೊಳ್ಳೆರು ಆರಡನೋ ಪಾತ್ರೆಗೆ ಶ್ರೀಕರ ಶೆಟ್ರು ಸೊಲ್ಲೆ ಬಾರಿ ಪ್ರಾಚೀನವಾಯಿನಂಚಿತ್ತನ ಕ್ಷೇತ್ರ ತೋಕೂರ ಗುತ್ತನ ನಾವು ಈ ತೂಕೂರ ಗುತ್ತುದ ವಿಶೇಷ ಬೊಕ್ಕ ಕೌಡೂರ ಕೋಟೆ ಸ್ಥಾನದ ವಿಶೇಷ ಒಂದೇ ನಮ್ಮ ವೀಕ್ಷಕ ತೋಕುರ ಗುತ್ತು ಪಂಡ ಶತಮಾನ ಹಿಡಿದು ದುಂಬು ಬಹುಶಃ ಉಂಡಾಯಿನಪ್ಪು ಏರ್ನಲ್ಲ ಗೇನೊಗು ಬತ್ತಿನತ್ತವು ಅಂಚ ಆನಿಡ್ದಿನ ಇಂಚಿ ನಡತೊಂದು ಬತ್ತಿನಂಚಿನ ಪರಂಪರೆ ಪ್ರಕಾರ ಕುഞ്ഞാಳ್ವೇರ್ ಹಿಡಿದು ಬೊಕ್ಕ ಏತೋ ಆಳ್ವೇರ್ ನಕಲು ಮೂಲು ಗಡಿಪತಿ ನಾಕಲಾದ ಯಜಮಾನೆ ನಕಲಾದ ಈ ತೋಕುರ ಗುತ್ತದ ಕೀರ್ತಿ ಪತಾಕಿನ್ನು ಮಿತ್ತಿದ್ದೆರ್ತಿದ್ದಿ ನಕಲು ಅಂಚ ಇನಿತ ಕಾಲೋಡು ಎಂಕಲ್ನ ತಮ್ಮಲೆ ದಿವಾಕರ ಆಳ್ವೇರು ಗಡಿಪತಿನವರಾದ ನಡಪಡ ಒಂದುಲ್ಲೇರು ದುಂಬದ ಕಟ್ಟಲೇನು ಬೋದು ಅಂಚೆನೆ ತೋಕುರ ಗುತ್ತು 5 ಗ್ರಾಮಡು ಒಂಜಿನ ಇಲ್ಲ ಏನಿಡ್ದ ಅವರ ಪೇಜಾವರ ಮಾಗನೆಡು ದಲ್ಲ ದೇವಸ್ಥಾನದ ಕೆಲಸ ಹಾಪುಂಡ ದೈವದೇವರನ್ನ ಹೂವೇ ಕೆಲಸ ಹಾಪುಂಡಲ್ಲ ಒಂಜಿ ವಿಶೇಷವಾಯಿನ ಜವಾಬ್ದಾರಿ ತೋಕುರ ಗುತ್ತು ಅಂಚ ಆಳ್ವೇರು ಆಯ್ನಾತ್ ಐನು ಹೋದು ಸುಧಾರ್ತೊಂದು ಉಲ್ಲೇರು ಕೆಲವು ಸರ್ತಿ ದಾಲ ಮತ್ತು ಅನಾನುಕೂಲ ಆನಂದ ಅಂಡ ಎಂಕ್ಲೆಗೆ ಆದೇಶ ಬರ್ಪುಂಡು ಐನೊಂಜಿ ಹೋದು ಸುಧಾರ್ತದ ಕೊರೋಡು ಪನ್ಪಿನ ಈ ಕಟ್ಟಲೇನು ಇನಿಕಲೆಂಕು ನಡಪಡ ಒಂದಲ್ಲ. ಶ್ರೀಕರ ಶೆಟ್ರೆ ಮುಲ್ತಂಜಿ ಮುದಲೆ ಬಂಡಿದ ಬಾರಿ ವಿಶೇಷ. ಆ ಮುದಲೆ ಬಂಡಿನ ಕೊರ್ತಿಲ್ಲ ಈರೇ ಪಣಪನಂಚಿತ್ತನ ವಿಷಯ ಉಂಟು ಐತೊಂಜಿ ಕಾರಣಿಕದ ಬಗ್ಗೆ ತೆರಿಪವಲ್ಲಿ ಇರ್ನ ಜೀವನ ನಡತ್ತಿನ ಕ್ಷೇತ್ರದ ಕಾರಣಿಕ ಮೊದಲ ಬಂಡಿ ವಿಶೇಷ ಪನ್ಪಿನ ಎಂಕುಲ್ಲ ತೆರಿದೇಗೆ ಎಂಕ್ಲೆಗಳ ಗೊತ್ತು ಅಂಡ
ಕೊರ್ನಿಲ ಯಾನೆ ಪನ್ಪಿನ ಆತ್ ಸರಿ ಆಪುಜಿ ದಾಯ ಪಂಡ ಜುಮಾದಿ ಮಲ್ಪಾದ್ ದೆತೊಂದಿನ ಏನು ಎಂಕುಲು ದಾಲತ್ ಎಂಕುಲು ತೋಕುರ ಗುತ್ತುದು ಪನ್ಪಿನಿ ಅವು ಜಾರಂದಾಯನ ಜುಮಾದಿನ ದಯೆಟ್ ಎಂಚಿನ ಮಲ್ತಾಡಲ್ಲ ಅಕುಲು ಕೊರ್ನಿನ ಎಂಕುಲು ಅಕ್ಲಿಯ ಕೊರ್ಪಿನ ತಂದೆ ನೆಟ್ಟು ಎಂಕಲ್ನ ದಾಲಜ್ಜಿ ಅಕುಲು ಕೈಕಾರ್ಗು ಸುಖ ಕೊರಿಯೇರಿಡ ಐದು ಎಂಕುಲು ಬೆಂದದು ಸಂದಾವನಂಚಿನ ಪ್ರಯತ್ನ ಮಲ್ಪನ ತಂದೆ ಆ ಸಂದಾರ ಸಾಧ್ಯ ಅಜ್ಜಿ ಎಂಕಲೇರ್ದು ಅಂಚೆ ಬುದಲ ಬಂಡಿದಲ್ಲ ಅಂಚೆನೆ ಒಂಜಿ ಕಾಲೋಡ ಒಂಚೂರು ಜೀರ್ಣಾವಸ್ಥೆಗೆ ಪೋತಿನಂಚಿನ ಪೊರ್ತುಡು ಐಕ್ ದೈವಲು ಪ್ರೇರಣೆ ಕೊರಿಯ ಆಗ್ರಹಲ ಮಲ್ತ ಅಂಚ ಆ ಪ್ರಕಾರ ಸೂಕ್ತವಾಯಿನ ಮರಲ ತಿಕ್ಕಂಡು ಒಂಜಿ ಶಿಲ್ಪಿನ ಪತ್ತದು ಐನು ದೈವ ಒಂಜಿ ಒಪ್ಪಿಸಾದು ದೈವಲು ದೆತೊಂಡ ಆತೆ ಅಂಚೆನೆ ದೈವ ಜಾರಂದಾಯನ ಜುಮಾದಿನ ಕಲೆ ಕಾರ್ಮಿಕರು ಈ ಬಗ್ಗೆ ತೋಕುರು ಗೊತ್ತದ ಬಗ್ಗೆ ವಿಷಯಡು ಮಸ್ತ್ ಕತೆಕುಲುಲ್ಲ ಕತೆಕುಲು ಪಂಡ ಅವು ಖಾಲಿ ಕತೆಕುಲತ್ತು ಅವು ನಡತಿದ್ರಂಚಿನ ಘಟನೆಯಲ್ಲೂ ಎಂಕುಲು ಇಲ್ಲೇ ಪ್ರಾಯದಕ್ಕಲು ಎಂಕಲ್ನ ಎದುರು ನಡತಿದ್ರಂಚಿನ ಘಟನೆಯಲ್ಲೂ ಮಸ್ತುಲ್ಲ ವಿಶೇಷವಾದ ಪನೊಡುಂದಾಂಡ ಇನಿತ ಕಾಲೋಡು ಕೈಗಾರೀಕರಣ ಈ ವ್ಯಾಪ್ತಿದ ಸುತ್ತಮುತ್ತ ನಡತೊಂದುಂಡು MRPL ಪನ್ಪಿನಂಜಿ ಮಲ್ಲ ಪ್ರಾಜೆಕ್ಟ್ಗೆ ಭೂಸ್ವಾಧೀನ ಮಲ್ಪನ ಹೊರ್ತು ಈ ಸಾನಲ ಆ ಭೂಸ್ವಾಧೀನದ ಪ್ರಕ್ರಿಯೆಗೆ ಸೇರ್ದಿನಂಚಿನ ಹೊರ್ತುಡು ಆಪಿನ ವರ್ಷಾವದ್ದ ಬಂಡಿ ಉತ್ಸವದ ಟೈಮಡು ಪೊರ್ತುಡು ಎಂಕುಲು ದೈವ ಜಾರಂದಾಯಡ ಭಿನ್ನ ಮಲ್ತ ಜಾರಂದಾಯ ಸರ್ಕಾರ ಆದೇಶ ಮಲ್ದಿಂದ ಜಾಗಬುಡೋಡು ಬಂಡದು ದಾದ ಮಲ್ಪೋಡು ಒಂದು ಆಳ್ವೇರ್ನ ಈ ಒಂಜಿ ಕಣನೀರ್ದ ಒಂಜಿ ಬೇಡಿಕೆಗೆ ಜಾರಂದಾಯ ಪಂಡೆ ನಿಖಲ್ನ ಪ್ರಯತ್ನನು ನಿಖಲ್ ಮಲ್ಪಲೆ ಎನ್ನ ಕೆಲ್ಸನು ಯಾನ್ ಮಲ್ಪಾದ್ಯತೋನೆ ಅಂತ ಅಂಚ ಆ ಪ್ರಕಾರ KDB ದಕ್ಲೆಗೆ ಎಂಕುಲು ಖಾಲಿ ಒಂಜಿ ರಿಜಿಸ್ಟರ್ಡ್ ಲೆಟರ್ ಬರೆದು ಪಾಡ್ದಿನ ಮಾತ್ರ ಒಂಜರ ತಿಂಗಳು ಆವಡುಂದಾಂಡ ಎಂಕ್ಲೆಗ್ ಬ್ಯಾಂಗ್ಳೂರು ಐತ ಪಿರಾವ್ ಎಂಕುಲು ದಾಲ ಕೆಲಸ ಮಲ್ತಿದ್ದೆ ದಾಯ ಪಂಡ ಕೆಲಸ ಮಲ್ಪನೆ ಜಾರಂದೇ ಆಯ್ತು ಎಂಕಲ್ನ ಪಿರಾವಡು ಒಂಜರ ತಿಂಗಳು ಆವಡುಂದಾಂಡ ಎಂಕ್ಲೆಗ್ ಅಲ್ತುರ್ದ ಆದೇಶ ಬತ್ತನ್ನು ನಿಖಲು ಆಯ್ತ ಸೂಕ್ತವಾಯಿನ ಪರಿಹಾರ ದೆತ್ತೊಂದಿನ ಪಿರ ಕಟ್ಟಲೆ ನಿಖಲ್ನ ಪುದರಿಗೆ ಎಂಕುಲು ಐನ ದಾಖಲೆ ಮುಖೇನ ಎಂಕುಲು ಕೊರ್ಪ ಬಂಡದು ಅಂಚ ಈ ಜಾಗೇನು ಇನಿಕ್ KDB ದಕ್ಕಲು ಎಂಕ್ಲೆಗ್ ಬರೆದು ಕೊಡ್ತೇರು ಎಂಕುಲು ಐತ ಮೌಲ್ಯನ ಎಂಕುಲು ಕೊರ್ದು ತೊಂದು ಆಕಲ್ಡ ಅಂಚ ಅದು ಅವು ಒಂಜಿ ಬಾರಿ ಮಲ್ಲ ಒಂಜಿ ವಿಶೇಷ ಪಂಡದು ಎಂಕಲ್ನ ಭಾವನೆ ಇನ್ನಿತ ಕಾಲೋಗು ಬಾರಿ ಕಾರ್ಣಿಕದ ಕ್ಷೇತ್ರ ನಮ್ಮ ಈ ಮೂಲು ಜಾರಂದಾಯಿಗೆ ಕೊಡಿಯೇರ್ದು ಆಪುನಂಚಿತ್ತನ ಬಂಡಿ ಉತ್ಸವ ಈ ಬಂಡಿ ಉತ್ಸವ ಏಪನ ಪಗ್ಗು ತಿಂಗಳು ಎನ್ಮ ಪೋಪಿನಾನಿ ಪಂಡ ಹೆಚ್ಚಾದವು ಏಪ್ರಿಲ್ ತಿಂಗಳದ 22 ತಾರೀಕು ಪಂಡದೆ ಇತ್ತ ನಿಗದಿ ಮಲ್ತದ ನಮ್ಮ ಆ ದಿನಕ್ಕೂ ಆಯ್ತು ದುಮ್ಮಿನಾನಿ ಮೂಲು ಬಂಡಾರ ಬತ್ತದು ಕೊಡಿಯೇರು ನಂಚಿನ ಕಾರ್ಯಕ್ರಮ ಉಂಡು ತುಡರ ಬಲ್ಲಿ ಹಾಕೊಂಡು ಮನದಾನಿ ಬಂಡಿ ಜಾರಂದಾಯ ಬಂಟನ ಬಂಡಿ ಬಾರಿ ಪೊರ್ಲು ಪೊಲಿಗೇಡು ಬಂಡಿದ ಕಂಡೋಡ ಅದು ಮಿತ್ತು ಬರ್ಕೊಂಡು ಐದು ಪಕ್ಕ ಜುಮಾದಿ ಬಂಟಾಗ್ಲ ಬಂಡಿ ಸೇವೆ ಮೊದಲ ಬಂಡಿದ ಒಂಜಿ ಒಂದು ಸೇವೆ ಜುಮಾದಿ ಬಂಟಾಗ್ಲ ನಡಪುಂಡು ಮೂಲೊಂಜಿ ಬಾರಿ ವಿಶೇಷವಾದ ದೊಂದಿ ಬೊಳ್ಪುಡು ನೇಮ ಆಪುಂಡು ಪಣಪನಕೇನು ತುಳುನಾಡು ಈ ದೊಂದಿ ಬೊಳ್ಪುದ ನೇಮ ಕೆಲವು ಕಾಲಘಟ್ಟದ ಪ್ರಥಮವಾದ ಆರಂಭ ಆಯ್ನೆ ತೋಕುರ ಗೊತ್ತಿಡು ಅಂತಾರೆ ಒಂದು ಆ ಕಾರಣ ಪಂಡ ಎಂಕಲ್ಲ ಒಂಜಿ ಅಭಿಲಾಷೆ ಇಂಚಿನತ್ತನ್ಲ ದೈವಾರಾಧನೆ ಪನ್ಪಿನ ನಮ್ಮ ಪರಂಪರೆ ಆ ಪರಂಪರೆಯನ್ನು ಬುಡ್ದು ನಮ್ಮ ಉಪ್ಪೆರ ಬಲ್ಲಿ ಪನ್ಪಿನ ಒಂಜಿ ವಿಷಯಡು ಒಂದೊಂಜಿ ಎಂಕಲೊಂಜಿ ಹೆಜ್ಜೆ ಒಂಜಿ ಪಂಡ ಪ್ರತಿ ಒಂಜೆಲ್ಲ ಪರಂಪರೆಡೇ ಮಲ್ಪುಗ ಪಂಡದು ಅಣಿ ಮಲ್ಪೋಡ ಅಂಡಲ ಆಯ್ನಾಥ ತಿರಿಟೆ ಮಲ್ಪುಗ ಇಂಚಿನ ಪುರ ಪಂಡ ಆಯ್ನಾಥ ಇನ್ನೊಂಜಿ ಎಂಕುಲು ಇತ್ತದ ಕಾಲೋಡ ಇನ್ನು ಅನುಷ್ಠಾನ ಮಲ್ಪರೆ ಪ್ರಯತ್ನ ಮಲ್ಪುನು ಆ ಲೈಟ್ ಬಾಡ್ನಿಡ್ದು ಖರ್ಚು ಜಾಸ್ತಿ ದೊಂದಿ ಬಲ್ಪದ ಪಿರವು ಖರ್ಚಾಪಿನಂಚಿನ ಉಂಡು ಪ್ರಸಂಗಲು ಆಂಡಲ ಐತು ಒಂಜಿ ಪೊರ್ಲು ಆ ದೈವದ ಮುಖವರ್ಣಿಕೆಯನ್ನು ದೈವದ ಮಿತ್ತದ ಎಂಕಲ್ನ ಭಕ್ತಿರು ಐಟ್ ಒಂಜಿ ಇಮ್ಮಡಿಯ ಒಂದುಂಡು ಪಂಡದು ಇವನು ಜನಕುಲ್ನಲ ಒಂಜಿ ಅನಿಸಿಕೆಲುಲ್ಲ ಈ ಬಗ್ಗೆ ಕರ್ನಾಟಕ ಘನ ಸರ್ಕಾರದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ದಾಖಲೀಕರಣ ಯೋಜನೆದನ್ವಯ ಮ್ಯಾಂಗ್ಳೂರ್ ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ಸ್ ಸಂದೈತ ಮಲ್ಪನಂಚಿತ್ತಿನ ತುಳುನಾಡದ ಪ್ರಾಚೀನ ದೇವಲ್ಯ ಬೊಕ್ಕ ತುಳುನಾಡದ ಪ್ರಾಚೀನ ದೈವಸ್ಥಾನದ ದಾಖಲೀಕರಣ ಕಾರ್ಯಕ್ರಮಟು ತುಳುನಾಡದ ದೈವದ ನಿಲೆ ಪಣಪನಂಚಿತ್ತಿನ ಪೊರ್ಲಕಂಠದ ಕಾರ್ಯಕ್ರಮಡು ನಮ್ಮ ದಾಖಲೆ ಮಲ್ತನಂಚಿತ್ತಿನ ಕರ್ಣೀಕದ ಸಾವಿರ ವರ್ಷ ಇತಿಹಾಸ ಎತ್ತಿನಂಚಿತ್ತಿನ ಪೊರ್ಲಕಂಠದ ಕ್ಷೇತ್ರ ಪರಂಪರಾಗತ ಕ್ಷೇತ್ರ ಅವು ತೋಕೂರ ಗುತ್ತು ಬೊಕ್ಕ ತೋಕೂರ ಗುತ್ತು ಕೌಡೂರ ಕೋಟೆಸ್ಥಾನ ಮುಲ್ತ ಬಂಡಿದ ಬಲಿಮೆಚ್ಚಿ ನಡಪನಂಚಿತ್ತಿನ ಭಾರಿ ಪ್ರಾಚೀನ ಕ್ಷೇತ್ರದ ದಾಖಲೆ ನಮ್ಮ ಮಲ್ತ ಈ ಒಂಜಿ ಯೋಜನೆದನ್ವಯ ಈ ಕ್ಷೇತ್ರದ ಗಡಿಕಾರರಾಯನಂಚಿತ್ತಿನ ಪೂಜ್ಯನೀಯ ದಿವಾಕರ ಆಳ್ವೇರನ ನಮ್ಮ ಸರ್ಕಾರದ ವತಿರ್ದು ಗೌರವ ಮಲ್ಪನಂಚಿತ್ತನ ಪೊರ್ತು ನಮ್ಮೊಟ್ಟಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗೌರವಾನ್ವಿತ ಸದಸ್ಯರಾಯನಂಚಿತ್ತಿನ ನಾಗೇಶ್ ಕುಲಾಲ್ರೆ ನಮ್ಮಟ್ಟಿಗೊಳ್ಳೆರೆ ಅಂಚನೆ ತೂಕೂರ ಗುತ್ತುದ ಒಂಜಿ ಸದಸ್ಯರೆಡು ವರಿ ಆಯಿನಂಚಿತ್ತಿನ ಉದ್ಯಮಿ ಆಯಿನಂಚಿತ್ತಿನ
ಗೌರವಾನ್ವಿತ ಶರತ್ ಶೆಟ್ರು ನಮ್ಮೊಟ್ಟಿಗುಳ್ಳೇರು. ಅಂಚನೆ ತೋಕೂರ ಗುತ್ತದ ಸದಸ್ಯ ಅದು ನಿರಂತರವಾದ ತೋಕೂರ ಗುತ್ತದ ಈ ಪ್ರತಿ ಸೇವೆಡ್ಲ ಪಾಲೆ ಪಡಪನಂಚಿತ್ತನ ಶ್ರೀಕರ ಶೆಟ್ರು ನಮ್ಮೊಟ್ಟಿಗುಳ್ಳೇರು. ಅಂಚನೆ ತೋಕೂರ ಗುತ್ತದ ಕುಡಂಜಿ ಸದಸ್ಯೆ ರತ್ನಶೇಖರ ಶೆಟ್ರು ನಮ್ಮೊಟ್ಟಿಗುಳ್ಳೇರು. ನಮ್ಮ ಟಿವಿದ ಪ್ರಖ್ಯಾತ ನಿರೂಪಕಿ ವಾಗ್ಮಿ ಆತ ಮಾತ್ರ ತಂದೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಯುವ ಪ್ರಶಸ್ತಿ ಪಡೆಯನಂಚಿತ್ತನ ನವೀನ್ ಶೆಟ್ಟಿ ಎಡಮೆಮಾರ್ ನಮ್ಮೊಟ್ಟಿಗುಳ್ಳೇರು. ಮೊಗಲ ಸಮಕ್ಷಮಡು ಇತ್ತೆ ತೋಕೂರ ಗುತ್ತದ ಗಡಿಪತಿನರೇನು ಗುತ್ತಿನರೇನು ನಮ್ಮ ಮಾನಾದಿಗೆ ಮಲ್ಪನಂಚಿತ್ತನ ಪುರ್ತು. ತುಳುನಾಡು ಒಂಜೊಂಜಿ ದೈವಗೂ ಒಂಜೊಂಜಿ ರೀತಿಯ ವಾಹನ ತುಪ್ಪ. ನಮಕ್ ಬಂಡಿದ ಮಿತ್ತೆ ಬಲಿಪೆ ಬಲಿಪನ ಮಿತ್ತ ಮಾಯದ ಸವಾರಿ ಬಂಡದು ನಮಕ್ ಕೊಡಮಂದಾಯಗೊಂಡು ಅಂಚನೆ ಬಲಿಪನ ಮಿತ್ತ ಸವಾರಿ ಪಿಲ್ಚಂಡಿಗೊಂದುಂಡು. ಅಂಚನೆ ಜುಮಾದಿಗೆ ನಂಗೆ ಪಂಜಿದ ಬಂಡಿ ತುಪ್ಪ, ಅಂಚನೆ ಜಾರಂದಾಯಗ ನಮ್ಮ ಕುದುರೆದ ಬಂಡಿ. ನಮಕ್ ಜುಮಾದಿಗೆ ಪಂಜಿದ ಬಂಡಿಂದ ತೋಕೂರ ಗುತ್ತುಡು ಮಾತ್ರ ಮುದಳೆದ ಬಂಡಿ ಇಪ್ಪುನದು. ಯಾಕೆಂದ್ರೆ ತಾರ ಬರಿಡ್ದು ತೋಕೂರಿಗೂ ಆಯೆ ಮುದಲೆಡು ಬತ್ತೆ ಪಣಪನಂಚೆತ್ತನ ಇನಿಕ್ಕಲ ಆ ಸಂಧಿ ಮೂಲು 12 ಅಂಚೆತ್ತನ ಮುದಲೆ ಬಂಡಿ ತುಲೆ ಭಾರಿ ಪೊರ್ಲುದ ಆ ಮುದಲೆ ಬಂಡಿ ಅವು ಮೂಲು ಬಂಡಿ ಉತ್ಸವ ನಡಪುಂಡು. ಒಂದು ಮುದಲೆದ ಬಂಡಿದ ಪೊರ್ಲು ಅಂಚೆ ತುಯರ್ನಂಡ ನಂಗೆ ಭಾರಿ ಪೊರ್ಲುದ ಶಿಲಾಶಾಸನ ಉಂಡು. ಒಂಜಿ ಪೊರ್ತುಡು ಜೀರ್ಣೋದ್ಧಾರ ಮಲ್ಪನಂಚೆತ್ತನ ಸಂದರ್ಭಡು ಮುಲ್ತ ದಂಬೆ ಕಲ್ಲಿಗೆ ಒಂಜಿ ಕೀಲಾದ ಒಂಜಿ ಕಲ್ಲು ದಿದಿತ್ತೆರಿಗೆ ಅಲ್ಪ ಪೈಪ್ ಬಿಡದ ನೀರು ರಟ್ಟೊಂದಿಪ್ಪುನಾಗ ಓ ಎಲ್ಲ ಕತ್ತೆ ನುಂದಾದ ಕಲ್ಲು ತುನ ಇಟ್ಟು ಅಕ್ಷರ ತೋಜಿಂಡು ಈ ತೋಕೂರ ಗುತ್ತು ಬೊಕ್ಕ ಈ ಕೌಡೂರ ಕೋಟೆಸ್ಥಾನ ಏತ ಪ್ರಾಚೀನ ಕ್ಷೇತ್ರ ಪಣಪುನವೇನು ನಂಗೆ ಅರ್ಥ ಮಲ್ತೊಂಡ್ರೆ ಹಾಪುಂಡು ಅಂಚೆತ್ತಿನ ಒಂಜಿ ಶಿಲಾಶಾಸನ ಆಯ್ತು ಒಂಜಿ ತುಂಡು ತಿಕ್ಕದಿನಾತೆ ಒಂಜಿ ವೇಳೆ ನೆಟ್ಟ ಬೊಕ್ಕಲ ಓತುಂಡು ಶಾಸನರು ತಿಕ್ಕದು ಅದಾದನ ಕರ್ನಾಟಕ ಸರ್ಕಾರದ ಕಣಜ ಪಣಪುನಂಚೆತ್ತನ ವೆಬ್ಸೈಟ್ ದಾಖಲಾಪನಂಚೆತ್ತಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪ್ರಾಚೀನ ಕ್ಷೇತ್ರದ ದಾಖಲೀಕರಣ ಯೋಜನೆದನ್ವಯ ಮ್ಯಾಂಗ್ಳೂರು ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂಸ್ಥೆದ ಬೆರಿತಾಂಗದೊಟ್ಟಿಗೆ ನಡೆತಿನಂಚೆತ್ತಿನ ತುಳುನಾಡ ಪ್ರಾಚೀನ ದೈವ ನಿಲಯ ಪಣಪನಂಚೆತ್ತನ ಕಾರ್ಯಕ್ರಮಗೂ ನಿಖಲ ಮಾತಿರ್ಲ ಅನುಕೇನೊಂದು ಕುಡರ ಧರ್ಮಜಾರಂದಾಯನ ಅನುಗ್ರಹ ನಟ್ಟೊಂದು ಮುಗಿತಲದ ಚುಕ್ಕಿದಿ ಒಂದು ಲೇ ಮಾತಿರಗ್ಲೆ ಸ್ವಲ್ಪ